Oh my God. ನೋಡಿ, ಇಲ್ಲಿ ವಾಕಿಂಗ್ ಅಲ್ಲಿ ಉಂಟು ಪಾಪ. ಅದಕ್ಕೆ ಡಯಟ್ ಅಂತ, ಡಯಟ್ ಅಂತ. ಎಂಕುಲು ಅಡೆಗೆ ಬೈದಾಗತ್ತುಂಡೆ. ಎಂಕುಲು ಆ್ಯಕ್ಚುಲಿ ಸಿಲ್ಗುರಿಕ್, ಸಿಲ್ಗುರಿ ಟುಲ್ಲ ಕರ್ನಾಟಕದ ಸಿಲ್ಗುರಿ ಮುಟ್ಟ ಟೂರ್ ಮಲ್ದ. ಸೊ ಇಡೀ ಪೂರ ಕಾರ್ ಅಂತದುಂಡು. ಐಟ್ ಕರ್ನಾಟಕದ ನಮ್ಮ ಒಂಜೆ ಗಾಡಿ ಇಪ್ಪುನು. ಸೊ ಕರ್ನಾಟಕದ ಎಂಕುಲು ಸಿಲ್ಗುರಿ ಮುಟ್ಟ ಬೈದ. ಸೊ ಸಿಲ್ಗುರಿಟ್ ಬೆಂಗಾಲ್ ಸಫಾರಿಗೆ ಬೈದ ಎಂಕುಲು. ಮೂಲ ಆ್ಯಕ್ಚುಲಿ ಏನಪಂಡ, ಎಂಕುಲು ಗೂಗಲ್ಡ್ ತೂಯಿನ ಪ್ರಕಾರ ಮೂಲ ಏನಪಂಡ, ಕಾಡ್ದುಲೈ ಅಕಲ್ನ ಜೀಪ್ ಪೂರ ಲೆತೊಂಪೋಪೇರು. ಅವೇ ಐಕೆ ಪನ್ಪುನ. ನಮ್ಮ ಸಫಾರಿ ಪೋಪ. ಅಂದ್ರೆ ನಮ್ಮ ಮೂಲ ಉಂಡದ ಮೈಸೂರು. ಬಂಡೀಪುರ್. ಬಂಡೀಪುರ್ ಫಾರೆಸ್ಟ್ ಸೇಮ್ ಅಂಚೆನಿಗೆ. ಸೊ ಫುಲ್ ಮಿಲಿಟ್ರಿ ದಕಲ್ನ ನೆಟ್ಟೆ ಉಂಡು, ಒಂದು ಅಂಡರ್ ಡೇ ಬರ್ಪಿನಿ. ಸೊ ಅಂಚ ಇತ್ತೆ ನಮ್ಮ ಪಿದಡ್ಗ ಒಯ್. ಪೋಯ್, ನಮ್ಮ ಚಿರತೆ, ಆನೆ ಅವು ಪೂರ ತಿಕ್ಕೊಂಡ ತೂಕ ಆತ. ಎಲ್ಲ ಟ್ವಿನ್ಸ್ ಆಯ್ತಾ? Twinning, twinning. Dress same, colour ಮಾತ್ರ ಚೇಂಜ್. ಅಂತೆ ಪಿದಾಡ್ಲಿ ಉಂಟು. ಓಕೆ, ಮಾತಾಡಿದ್ಲ ಉಂಟು. पहले एक एलिफेंट राइड होता था, वो फिलहाल अभी नहीं है। अभी सिर्फ ग्रैंड सफारी चल रहा है। कोई साथ नहीं, सिर्फ ग्रैंड सफारी है। ಗ್ರ್ಯಾಂಡ್ ಸಫಾರಿ ಚಾರ್ ಫೋರ್. ಟಿಕೆಟ್ ಸಿಕ್ಕೊಂಡು. ಸೊ ಫ್ರೆಂಡ್ಸ್, ಎಂಕುಲು ಟಿಕೆಟ್ ಗಿತ್ತೊಂದು ಎಂಟರ್ ಆತ ಬೆಂಗಾಲಿ ಸಫಾರಿಗ್. ಸೊ ತೂಕ ಏತ್ ಏತ್ ಎಂಜಾಯ್ ಮಲ್ಪರೆಗ್ ಆಪುಂಡು ಆತ್ ಮಲ್ಪುಗಾತೆ. ಬೊಕ್ಕ ಮೂಲು ಬತ್ತಿನಕುಲು ಒಂಜಿ ನೆನಪುದಿಲೆ, ಒಂಜಾ ಕಾರ್ಡ್ ಕಾರ್ಡ್ ಬೋಡು, ಇಜ್ಜಂಡ ಕ್ಯಾಶ್ ಬೋಡು, ಸ್ಕ್ಯಾನರ್ ಪೂರ ಪೂಜಿಗಾರೆ. ಅಂಚ ಎಂಕುಲು ಬತ್ತ ಉಲೈ. ಶೋಕುಂಡು, ಮಸ್ತ್ ಶೋಕುಂಡು ಗಾರ್ಡನ್ ಪೂರ. ಸೊ ಬಸ್ಸದ ಟಿಕೆಟ್ಲ ತಿಕ್ಕುಂಡು, ಸೀಟದ ಟಿಕೆಟ್ಲ ಉಂಡೆ ಉಂಡು, ನೆಟ್ಟೆ ಉಂಡು. ಎಂಕುಲು ಬಸ್ಸಿಗೆ ವೆಯ್ಟ್ ಮಲ್ತೊಂದುಲ್ಲ. ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ. ಇಂಚ ಇಪ್ಪುಂಡು, ಫಸ್ಟ್ ಟೈಮ್ ಎಂಕುಲು ಸಫಾರಿ ಪೋಂತುಲ್ಲ, ಅಂಚ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ. ಪಂಡ ಝೂಕು ಪೂರ ಪೋತು ತೂದು ಬತ್ತ. ಬಟ್ ಎಂಕುಲು ಕಾಡುದ ನಡುಟು ಅವುಲ ಬಸ್ಡ್ ಪೋಪುನ ಒಂಜಿ ಎಂಜಾಯ್ಮೆಂಟ್. ತಿಕ್ಕುಜಿಗೆ. ಐಟ್ ಬೆಂಗಾಲ್ ಟೈಗರ್, ಬೊಕ್ಕ ಚೀಟಾ, ಬೊಕ್ಕ ಒಂಜಿ ನಾಲೈನ್ ವೈಲ್ಡ್ ಲೈಫ್ ಒಂದು ಪಂಡೇರ್, ಅವು ಪೂರ ಮಸ್ತ್ ತಿಕ್ಕುಂಡು. ತೂಕ ಎಂಚ ಎಂಕಲ್ನ ಸಫಾರಿ ಎಂಚ ಇಪ್ಪುಂಡು ಪಂತು ಬೊಕ್ಕ ಪನ್ಪೆ. ಸೊ ಎಂಕುಲು ಮೂಲು ಪೂರ ಬಸ್ಸಿಗೆ ವೆಯ್ಟ್ ಮಲ್ತೊಂದುಲ್ಲ. ಬಸ್ ಬರ್ತುಂಡು, ರೆಡಿ ಉಂಡು ಬಸ್. ಪೋಯಿ ಬಸ್ಸಿಗೆ. 0345, bus number 0345 को आप जिधर टिकट लेकर बस के पास आइए। 0345, ध्यान सवारी के टिकट वाले बस आ चुका है। अपना टिकट लेकर बस के पास आइए। 0345. 11, 12, 13, 14 ಅಲ್ಲ? ಪತ್ತಿಯ. ಎಂತ ಟಿಕೆಟ್ ನಂಬರ್? 10, 11, 12. ಏ, ಅಲ್ಲಿ ಟಿಕೆಟ್ ಫಸ್ಟ್, ಆ ಟಿಕೆಟ್. 10, 11, 12, 13. 10, 11, 12. ಎಂಕ್ ವಿಂಡೋ ಸೀಟ್ ಬೋಡು. ವಿಂಡೋ ಸೀಟ್ ಎಂಕ್. ಎಂಕ್ ಬೋಡು ವಿಂಡೋ ಸೀಟ್. ಬೆತ್ತ ಹಾಫ್ ಹಾಫ್. ಚೂರು ಬೆತ್ತ ಆಯಿ ಬೆತ್ತ ಏನು ಅರ್ಧ ಅರ್ಧ ಮಲ್ಪ. ಅರ್ಧ ಅರ್ಧ. ಸೊ ಎಂಕುಲು ಜಂಗಲ್ದ ಉಲೈ ಪೋವಂತುಲ್ಲ ತೂಲೆ ಶೋಕ್ ಎಕ್ಸೈಟೆಡ್ ಆವಂತುಂಡು. ಬೊಕ್ಕ ಎಂಕು ಚೂರು ಪೋಡಿಗ್ಲೆ ಆವಂತುಂಡು. ಪಂಡ ಪೊಕ್ಕೆಲ್ದಿ ಅತ್ತು ಒಂಚೂರು ಜಿಗಿ ಜಿಗಿ ಆವಂತುಂಡು ಆತೆ. ಸೊ ಎದುರುಡು ಒಂಜಿ ಗೇಟ್ ಉಂಡು. ಮೂಲು ಗೇಟ್ದ ಉಲಾಯಿಪುವರೆಗ್ ಬಸ್ ಮಾತ್ರ ಬಪ್ಪುನ ಬೊಕ್ಕ ಜನಕುಲೆನ ಬುಡ್ಪುಜಿ. ಅಂಚ ಸೇಫ್ಟಿಗ್ ಬೋಡಾತ್ ಒಂಜಿ ಮಲ್ಲ ಗೇಟ್ ದೀತೆರ್ ಕಾಡ್ದ ಉಲಾಯಿಪುವರೆಗ್. So gate open ಆಂಡು ತುಲೆ. ಎಂಕುಲು ಎಂಕುಲ್ನ ಇರುವೇರ್ನ ಲಡಾಯಿ ಆತು. ಬೊಕ್ಕ ಏನು ಪಿರಪ್ಪ ಸೀಟ್ ಖಾಲಿ ಇತ್ತು ಅಂಚ ಏನ್ ಪಿರಪ್ಪ ಕುಳ್ದೆ. ಓ ಸಿಂಹ ಉಂಡು ಗಾರೆ. ಊಲುಂಡು ಸಿಂಹ ಎಂಕ್ ತೋಜೊಂತಿಜ್ಜಿ. ಊಲುಂಡು ತೋಲೆ ಮೂಲು ಲಯನ್. ಜೈದಂಡು ಮಾರೆ. ಹೌದು ದೂತರಲ್ಲ. ನಾನು ರೋಡ್ ಆತ್ ಸರಿ ಇಜ್ಜಿ ದಬಕ್ ದಬ ಐಸ ಪಂಟು ಪೋಂತುಂಡು ರೋಡ್. ಜಿಂಕೆ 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 ಎಲ್ಲಿ ಉಂಟು? ದೂರದಲ್ಲಿ ಉಂಟು. ಮಸ್ತ್ ಜಿಂಕೆ ಉಂಟು. সবগুলো দারুণ. ಝೂಮ್ ಮಾಡೆ ಸ್ವಲ್ಪ. ವಾವ್, ಎಷ್ಟು ಉಂಟೆ ಚಿಕ್ಕ ಚಿಕ್ಕ ಪುಟ್ಟ ಪುಟ್ಟ ಜನರು ಇವರು. ಎಷ್ಟು ಉಂಟಲ್ಲ, ತುಂಬಾ ಉಂಟು. ಈಗಿನ ಈಗ ಕಾಡಾನೆ ಸಿಕ್ಕಿದ್ರೆ ಗೋವಿಂದ. ವಾವ್ ಇಲ್ಲಿ ಉಂಟು. ಇಲ್ಲೆಲ್ಲ ದೊಡ್ಡ ದೊಡ್ಡದೇ ಉಂಟು. ಶೇ ಇದು ವಿಂಡೋ ಓಪನ್ ಇರಬೇಕು. ಇಲ್ಲ ಹೀಗೆ ಮಾಡಿ ಇಲ್ಲಿಡು ಇಲ್ಲಿಡು ಕಾಣ್ತದೆ, ಚಂದ ಕಾಣ್ತದೆ. ಇಷ್ಟೇ ಒಳ್ಳೆ. ಬಾಯ್ ಬಾಯ್. ಮಸ್ತ್ ಶೋಕಡ್ ಮಸ್ತ್ ಮುಟ್ಟಡ್ ಜಿಂಕೆನ. ಅವಳೊಂಜಿ ಉಂಡು ತೂಲೆ ಕೃಷ್ಣ ಜಿಂಕೆ. ಕೃಷ್ಣ ಜಿಂಕೆ ಅದನ್ನು ಪನ್ಪೇರ. ಅವು ಕೃಷ್ಣಾಮೃಗ ಪನ್ಪೇರ ಅಂತ ಅವು. ಅಂಚ ಒಂಚೂರು ಎದುರು ಎದುರು ಪೋತು ಅಪ್ಪು ಓಲ್ಡ್ ಆನಿಮಲ್ಸ್ ಪೂರ ತಿಕ್ಕೊಂಡು ಅಲ್ಪ ಉಂತುವೇರು. So first lion ತೂತ, ಲಯನ್ ಆಯ್ ಬೊಕ್ಕ ಜಿಂಕೆ ತೂತ. ಅಲ್ಪ ನನೊಂಜಿ ಗೇಟ್ ಉಂಡು ತೂಲೆ. ಮೂಲು ಬಂದ ತಾಂಡು ಗೇಟ್ ಬತ್ತಿ ಬೊಕ್ಕ ಒಂಚೂರು ಪಿಲಿ ಮಲ್ಲ ಮಲ್ಲ ಪ್ರಾಣಿ ಪೂರ ತೂವರೆ ತಿಕ್ಕೊಂಡು. ಎದುರ್ದ ಗೇಟ್ ಓಪನ್ ಆಂಡು ತೂಲೆ. ಬಂದಂ ಪೇರು ಮೂಲು ಕರಡಿ ಕರಡಿ. ಸೊ ಕರಡಿದ ಬೋರ್ಡ್ ಉಂಡು ಮೂಲ್ ನನೊಂಜಿ ಗೇಟ್ಲ ಉಂಡು ತೂಲೆ. ನೆತ್ತೊಳೆ ಕರಡಿ ಉಂಟು. ಹಾ ನೆತ್ತೊಳೆ ಒಂಜೊಂಜಿ ಪ್ರಾಣಿ ಒಂಜೊಂಜಿ ಗೇಟ್ ಇದೆ ಇದಿಂಡ ಜಿಂಕೆ ಏನ್ ಪೂರೈತೆ ತಿಂತು ಪಾಡ್ರೆ. ಕರಡಿ ಒಂದು ಕೂತಿದೆ. বিশাল বড় বড় লোক মরা মানুষ খায় না জ্যান্ত মানুষ খায়। ಸ್ವಲ್ಪ ಆಚೆ ಹೊಂಟೋಗ್ಬೇಕು ಇವಾಗ. ಕರಡಿ ದೊಡ್ಡ ಕರಡಿಯಲ್ಲಿನ ಇದು ಮಾಡ್ತದೆ ನೋಡಿ. ತುಂಬಾ ಮಾಡ್ಲಿಕ್ಕಾದ್ರೆ ಮತ್ತೆ ಖಾಲಿ. ಕರಡಿ ಓ ಇದನ್ನು ಬೋನಲ್ಲಿ ಹಾಕಿದ್ದಾರೆ. ಅವು ಬೋನಿಗೆ ಪಾಡ್ತಾರೆ ಒಂಜಿ. ಅಲ್ಲಿ ಯಾರಿದ್ದಾರೆ? ಅಲ್ಲಿ ಯಾರಿಲ್ಲ. ಈಚೆ ನೋಡ್ಲಿಕ್ಕೆ ಹೇಳ್ಬೇಕು. ಮೂಲ ಕರಡಿ ತೋಜುಂತಿಜ್ಜಿ ಅವಳು ಜಿಂಕೆ ಉಂಡು ಒಂಜಿ ಕರಡಿ ತಿಕ್ಕೊಂತಿಜ್ಜಿ ಐಕ್ ಡ್ರೈವರ್ ಉಳ್ಳೇರತ್ತೆ ಅಕುಲು ಅಂಚು ಇಂಚು ಅಂಚು ಇಂಚು ಪೂವಂತು ಅಂತು ನಾಡೊಂದು ನಾಡೊಂದು ಪೂವಂತುಲ್ಲೇರು ಅಂಚಿಂಚಿ ಅಂಚಿಂಚಿ ನಾಡೋ ಅಂತುಲ್ಲೇರು ತೂಲೆ. ಸ್ಟ್ರೈಟ್ ರೋಡ್ ಪೋಪುಜಿ ಕಾಡ್ದ ಸುತ್ತ ಕಾಡುದ ಒಳೈ round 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 ತಿರುಗೊಂದು ತಿರುಗೊಂತು ಪೋವಂತುಲ್ಲ. ಟೊಮೊಟೊ ಒಂಜಿ ಮೂಜಿ ಕರಡಿ ತಿಕ್ಕಂಡು. ಸೊ ಕರಡಿ ಮೂಜೆ ತಿಕ್ಕಂಡು ಮೂಜೆ ನಾಲ್ ತಿಕ್ಕಂಡು ನಾಲ್ ತಿಕ್ಕಂಡು. ಇತ್ತೆ ನಾನೊಂಜಿ ಕಡೆ ಪೋವಂತುಲ್ಲ. ನಾನೊಂಜಿ ಗೇಟ್ ಬತ್ತಂಡು ತೂಲೆ. ಅವಳು ಗೇಟ್ ಪಾಡ್ದೇರು ಇಂಚಿ ಬನ್ನಾಗ. ಇತ್ತೆ ನಾನೊಂಜಿ ಲೆಪರ್ಡ್ ತಿಕ್ಕೊಂಡು ಲೆಪರ್ಡ್ gate open and ಹಾ ಇಲ್ಲಿ ಇಲ್ಲಿ ಕಾಣ್ತದೆ ಇಲ್ಲಿ ಕಾಣ್ತದೆ ಇಲ್ಲೇ ಮಲಗಿದೆ. Oh my God, oh my God. ಎರಡು ನನಂಜಿ ಉಂಡಿಯ ಫ್ರೆಂಡ್ಸ್ ಅಲ್ಲಿ ಅಲ್ಲಿ ಉಂಟು ಇನ್ನೊಂದು ಕರೆಕ್ಟ್ ವಿಡಿಯೋಗೆ ಅವಳೊಂಜಿ ಉಂಡು. ವಯಸ್ಸು ನಾಡೊಂದಿತ್ತಲ್ಲ ವಯಸ್ಸು ತಿತ್ತು ಆಡೋಣ ವಯಸ್ಸು ತಿತ್ತು ಆಡ್ದ ನಿಮ್ಗೆ ಬೋರ್ಚಾ ತಿತ್ತು ಪಾಡ್ಲೆ. Big cat ಕ್ಯಾಟಾ big cat. ಅಯ್ಯೋ ಕ್ಯೂಟ್ ಉಂಡು ಕ್ಯೂಟ್ ಉಂಡು ಮುದ್ದು ಮಾಡಿ ಪೋರೆ ಬುಡ್ಕುಂಡಾತೆ ಒಂಜಿ ಯೋಗ್ಯತೆ ಎಂಕ್ಲೆಗ್ಲ ಕೈ ತೊಳೆ ಉಂಡು. ಇಜ್ಜಿ ಅವ್ ಯಾನೆ ಫಸ್ಟ್ ತೂಯಿನಿ ವಾ ಬಂದು ಪೋಡಿನಿ ಯಾನೆ. ಬಾಯ್ ಬಾಯ್. ಮೇಲೆ ನೋಡಿ ಸ್ವಲ್ಪ ಫೋಟೋ ತೆಗಿತೇನೆ. ಬಾಯ್ ಬಾಯ್. ಇಲ್ಲಿ ನೋಡ ಕ್ಯೂಟ್ ಕೂತಿದೆ. ಎಂಕಲ್ನ ಪೈಸಾ ವಸೂಲ್ ಅಂಡತ್ತೆ ಪೈಸಾ ವಸೂಲ್ ಅಂಡು. ನೋಡಿದ ತಕ್ಷಣ ಎದ್ದು ಬಿಟ್ಟೆ ಅಲ್ಲ ನೋಡಲ್ಲ ನೋಡ್ಲಿಕ್ಕೆ ಇಲ್ವಾ. ಮತ್ತೆ ಬೆಂಗಾಲಿ ಟೈಗರ್ಸ್ ತಿಕ್ಕೊಂಡು ಬೆಂಗಾಲಿ ಟೈಗರ್ ನಾಡೊಂದು ಕುಳ್ಳೇರು ಓಲು ಓಲುಂಡು ಓಲುಂಡು ಪಂಚ. ಸೊ ಮೂಲೆ ಓಲ ಇಪ್ಪುಂಡು ಮಸ್ತ್ ಥಿಕ್ ಫಾರೆಸ್ಟ್ ಇದೆ ಎಂಟರ್ ಬಣ್ಣ ಮೂಳೆ ಒಳ ಉಂಟು. ನೀರು ಪೂರ ನೀತೇರು. ಸ್ಟ್ರೈಟ್ ಇಂಚಿ ಸೈಡ್ ತೂವರೆ ತಿಕ್ಕೊಂಡ ಅಂತ. ಓ, ಅಲ್ಲಿ ಉಂಟು ದೊಡ್ಡಣ್ಣ. ಅಂತೆಯಾ ಪಿಲಿವಾಕ್ ಮಲ್ತಂದುಂಡು. ಹುಲಿ ನೋಡ್ಬೇಕಾ ನಿಮ್ಗೆ? ಹುಲಿ ನೋಡಿ, ಹುಲಿ ವಾಕ್ ಮಾಡ್ತಾ ಉಂಟು ನಮ್ಮ ಎದುರಲ್ಲಿ. ಇದು ನಾನೇ ಮಾಡ್ತಾ ಇರೋದು ನೋಡಿ. ಹುಲಿ ವಾಕಿಂಗ್ ಅಲ್ಲಿ ಉಂಟು ಪಾಪ. ಅದಕ್ಕೆ ಡಯಟ್ ಅಂತ, ಡಯಟ್ ಅಂತ. ಗೈಸ್, ಪಿಲಿ ತುಳಿದಾರೆ ಮಲ್ತಂದುಂಡು ಬಂದು, ವಾಕಿಂಗ್ ಮಲ್ತಂದುಂಡು ತುಯರ. ರಾಯಲ್ ಬೆಂಗಾಲ್ ಟೈಗರ್. ಸೋ ಹ್ಯಾಪಿ. ನಾನೊಂಜಿ ಮಲ್ಲ ಇತ್ತುಂಡು, ಒಂದು ಮಾಸ ಒಂತೆ ಒಲಾಡಿತ್ತುಂಡು. ನಾಲ್ ಪಿಲಿ ತಿಕ್ಕೊಂಡು. A few moments later. ಅವು ಒಂಜಿ ಚೀತ ತೂನಾಗ ಒಂಜಿ ಫುಲ್ ಪೈಸಾ ವಸೂಲಾಂಡು. ಬೆಂಗಾಲ್ ಸಫಾರಿ ಕ್ಯಾಂಟೀನ್. ಮಸ್ತ್ ಲಾಯಕ್ ಇತ್ತಂಡು, ಬಟ್ ಲಿಮಿಟೆಡ್ ಆನಿಮಲ್ಸ್ ತೂವರೆ ತಿಕ್ಕೊಂಡು. ಅವು ಕೆಲವು ಮಾತ್ರ. ಕೆಲವು ಮಾತ್ರ, ಆನೆ ವೈಲ್ಡ್. ಅವು ಪೂರ ಇಜ್ಜಿ. ಆನೆ ಪೂರ ಅಂದ್ ಆನೆ ಬತ್ತದ, ಒಂಜಿ ಟೆಂಪ ಗುದ್ದುಂಡ ಗೋವಿಂದಾವು. ದಾಯಗ್ ಬೇತೆ ಕಡೆ ಎಲ್ಲ ಇಜ್ಜ. ಅವು ಕಾಡು ಕೋಣ ಅವು ಪೂರ ತೂಲಿತ್ತುಂಡು, ಬಟ್ ಅವು ಪೂರ ಇಜ್ಜಿ. ಅವು ಸುರುಕ್ಕೆ ಬೋರ್ಡ್ ಪಾಡ್ದಿರತ್ತ. ಚೀತಾ, ಚೀತಾ, ಪಿಲಿ, ಲೆಪರ್ಡ್, ಜಿಂಕೆ, ಬೊಕ್ಕದ ಇತ್ತುಂಡು, ಕರಡಿ. ಕರಡಿ. ಹಾ, ಆತ ಇತ್ತುಂಡು ಆತ. ಬಟ್ ಮಸ್ತ್ ಎಂಜಾಯ್ ಮಲ್ತ. ತೂವಡಿತ್ತುಂಡು ಮಾರ್ರೆ. ಗಾಡಿಡ್ ಪೂರಕ್ಕುಲ ತಲೆ ಪಂದೋಂತಿತ್ತುಂಡು, ಅಂಚಿಂಚಿ ಅಂಚಿಂಚಿ ಅಂಚಿಂಚಿ. ಎಂಕ್ ಕಾನ್ಫಿಡೆನ್ಸ್ ಓಲ್ ಬರಂತೀನಿ ಗೊತ್ತುಂಟಾ? ಆ ಡ್ರೈವರ್ ಸರ್ ಸ್ಟ್ರೈಟ್ ತಗೊಂಬರಂದಿಲ್ಲ ಗಾಡಿ ಬಿಡಂತು. ಆ ಯಾಪ ಅಂಚಿಂಚಿ ತುಯ್ಯತುಲ್ಲ, ಅದಕ್ಕೆ ಹೆಂಗ್ ಗೊತ್ತಂಡ, ಆ ಮುಲ್ಪದ ಅದನ ಉಂಡು ಬಂದು ಪಂಡದ ಅದು ಗೊತ್ತುಂಡೆ. ಆ ಕನ್ನ ಇತ್ತೆ ಒಂಜಿ 5 ಎಕ್ರೆಡ್ ಒಂಜಿ ರಡ್ಡ್ ಪಿಲಿಂದ ಇದಿಪ್ಪ ರಾಂಡ್. ಅವು ಪಿಲಿ ಅವು ಐತ ಜಾಗಡೆ ಪೋದು ಬರ್ಪುಂಡು. ಅವು ಬುಡ್ದು ಅವು ಬೇತ ಜಾಗಕ್ಕೆ ಪೂರ ಪೋಪುಜಿ. ಸೊ ಆ ಪಾಯಿಂಟ್ ಓಲ್ಪ ಇಪ್ಪುಂಡು ಬಂದು ಅಕಲೆ ಗೊತ್ತಿಲ್ಲ. ಅಕುಲ್ ದಿನಕ್ಕೆ ಏತೋ ಸತಿ ಪೋದ್ ಬರೋದಿಪ್ಪರ್ತ ಉಲಾಯಿ. ಅಂದ್. ಸೊ ಅಂಚ ಆ ಅಂಚಿನ ತೋನಗ ಯಾನ್ ರಪ್ಪ ಅಂಚಿನ ತೋನಗ ಇತ್ತು ಅಲ್ಪ. ಅಂದ್. ಬೊಕ್ಕ ಅವಳು ನೀರು ಪೂರ ದೀತಿತ್ತೇರು, ಮಲ್ಲ ಮಲ್ಲ ಪಾಂಡ್ ಮಲ್ತಿತ್ತು, ಸ್ವಲ್ಪ ನೀರು ಪರ್ರೆಗ್ ಪೂರ ದೀದಿತ್ತಾರೆ. ಅಂಚ ಅವಳು ಪೂರ ತಿಕ್ಕೊಂಡತ್ತ.